ಹರೇ ಕೃಷ್ಣ, ಶುಭ ದಿನ ಮಾತೆರೆಗ್ಲ. ಇತ್ತೆ ಬರ್ಸ ಕೂಡ ಸ್ಟಾರ್ಟ್ ಆತಂಡು. ಇನಿ ಕಾಂಡೆನೆ ಬರ್ಸ ಬೈದುಂಡು. ಒಂತೆ ದಿನ ಬರ್ಸ ಇಜ್ಜಾಂಡ್, ಇತ್ತೆ ಕೂಡ ಬರ್ಸ ಸ್ಟಾರ್ಟ್ ಆತುಂಡು. ಅಂಚ ತುಲೆ ಫುಲ್ಲು ಒಂಥರ ಮೋಡ ಮೋಡ ಆತುಂಡು. ಬೋರು ಬೋರು ಮೋಡ ಆಂಡ ಅಂಚನೆ ಅತ್ತ ಬೋರು ಬೋರು ಆತುಂಡು. ಬಟ್ ನಮ್ಮಲ್ಪ ಬರ್ಸ ಬನ್ನಗ ಒಂಜಿ ಪ್ರಾಬ್ಲಮ್ ದಾದ ಪಂಡ ಅವು ಬರ್ಸದ ಫೋರ್ಸ್ಗು ಗಾಳಿಲ ಇತ್ತುಂಡ ನೀರು ಪೂರ ಸಿಟ್ ಔಟ್ ಉಲಾಯಿ ಬೂರ್ನ ದಿನಾಲ ಉಂದೊಂಜಿ ಬೇಲೆ ಎಂಕ್ ಅಡಿಪ್ಪುನು ಡೈಲಿ. ಬರ್ಸ ಜೋರು ಬತ್ತುಂಡ ಮಾತ್ರ, ಇಜ್ಜಿಂಡ ದಾಲ ಆಪುಜಿ. ಜೋರು ಬತ್ತುಂಡ ಫುಲ್ ಸಿಟ್ ಔಟ್ ನೀರು ಇಪ್ಪುಂಡು. ಅವು ಬೊಕ್ಕ ಐತ ಸ್ಮಾಲ್ ಹೋಲ್ಲ ಸಿಟ್ ಔಟ್ ಎಲ್ಯ ಹೋಲ್ ಉಂಡು, ಐಟ್ ನೀರು ಪೋಪುನಲ ಇಜ್ಜಿ. ಮಸ್ತ್ ಪೊರ್ತ ನೆಕ್ಕೆ ವೇಸ್ಟ್ ಆಪುಂಡು ಎನ್ನ ಟೈಮ್ ಬರ್ಸದಪಗ ಅಡಿಪುನ ಒರೆಸುನ ಸಿಟ್ ಔಟುನು. ನೆನ್ನೊಂಜಿ ಕ್ಲೀನ್ ಮಲ್ತ್ ಬೊಕ್ಕ ಉಲಾಯಿದ ಬೇಲೆ ಮನ್ಪೊಡು. ಇತ್ತೆ ನೆನ್ನು ದೆಕ್ಕುದು ದೀಂಡ ನೀರು ಪೂರ ದೆತ್ತ್ ದೀಂಡ ಉಣ್ಗುಂಡು ಅತ್ತ ಬೊಕ್ಕ ಅಡಿಪೆರ ಒರೆಸೆರ ಲಾಯ್ಕ್ ಆಪುಂಡು. ಐಕ್ ಫಸ್ಟ್ ನೆನ್ ಒರ ಅಡಿತೊನ್ಗ ಅಂದ್ ಬತ್ತೆ. ನನ ಅಡ್ತಿದ್ ನನ ಇಲ್ಲದ ಪೂರ ಬೇಲೆ ಆವೊಡು. ಬೇಲೆ ಪೂರ ಆಯಿ ಬೊಕ್ಕ ನಿಕ್ಲೆಗ್ ಯಾನ್ ತಿಕ್ಕುವೆ. ಹರೇ ಕೃಷ್ಣ, ಶುಭ ದಿನ ಮಾತೆರೆಗ್ಲ. ಎಂಚ ಉಲ್ಲಾರ್ ಪೂರ? ನೆಟ್ ಕೂಡ ಬರ್ಸ ಸ್ಟಾರ್ಟ್ ಆತುಂಡು. ಬರ್ಸ ಬರ್ಸ ಬೇಲೆ ಮನ್ಪೆರೆನೆ ಇಜ್ಜಿ. ಇನಿ ಕೋಡೆ ಏಕಾದಶಿ ಇತ್ತುಂಡು, ಇನಿ ದ್ವಾದಶಿ. ಕೋಡೆ ಏಕಾದಶಿ ವ್ರತ ಪತ್ತುದುಲ ಅಂಡ್, ಇನಿ ಏಕಾದಶಿ ವ್ರತ ಬುಡ್ದುಲ ಅಂಡ್. ಇನಿ ಯಾನ್ ಕಾಂಡೆ ಪುಳಿಯೋಗರೆ ಮಲ್ತಿತ್ತೆ ತಿಂಡಿಗ್. ನನ ಇತ್ತೆ ಸೌತೆ ಕಜ್ಜಿ ಮನ್ಪೆರೆ ಉಂಡು. ಬೊಕ್ಕ ಚಿಕನ್ ಕನಪೆರ ದಾದಂದ್ ಗೊತ್ತುಜಿ, ತೂವೊಡು. ಇತ್ತೆ ಎಂಕೊಂಜಿ ತರಕಾರಿ ಆವಡೆ ತಾಂತೆ ಸೌತೆ ಕೊಜ್ಜೊಲು ಮಲ್ಪುಗ ಅಂದುಲ್ಲೆ. ವ್ಲಾಗ್ ಮಲ್ಪುಗ ಪಂಡ ಈ ಬರ್ಸ ಬುಡೊಂದಿಜ್ಜಿ. ಯಾನ್ ಪಾತೆರ್ನ ಸೌಂಡ್ ನಿಕ್ಕೆ ಕೇನುಜ್ಜಿ ಓಕೆನಾ? ಆ್ಯಕ್ಚುಲಿ ಯಾನ್ ಹೇಳ್ತೀನಿ, ಒಂದು ಸಾಂಗ್ ತೂಯೆ, ನೆತ್ತ ಮೂಡೆದ ಸಾಂಗ್, ರಕ್ಷನ್ ಆರ್ ಪನ್ಪಿನ. ತೆಲ್ತು ತೆಲ್ತು ಸಾಕಂಡ್. ಬಾರಿ ಶೋಕುದ ಪದ್ಯ ಆತ. ಇನ್ಸ್ಟಾಗ್ರಾಮ್ ಉಂಡು ಆರೆನ ನೆಟ್. ಅಷ್ಟೆಮಿಯ ಮೂಡೆಯನು ನಾ ಚೌತಿವರೆಗೂ ತಿನ್ನುತ್ತಿರುವೆ, ಪೆಲತ ಎರೆಯಲ್ಲೇ ಸಮ ಮೂಡೆ ಮಾಡುವೆ. ದಾವದ ಲಿರಿಕ್ಸ್ ಬರಚೇರು ಇಂಕಂತ ತೆಲ್ತು ತೆಲ್ತು ಸಾಕಂಡು. ಏತ್ ಸಲ ತೂಯೆ, ಏತ್ ಸಲ ತೂಯೆ ಎಂದಿಜ್ಜಿ. ಆ್ಯಕ್ಚುಲಿ ನಮ್ಮ ತುಳುನಾಡು ಏತ್ ಜನ ಪ್ರತಿಭೆಲು ಗೊತ್ತೇ ಆಪುಜಿ. ಯೂಟ್ಯೂಬರ್ಸ್ ಆವಡ್, ಸಿಂಗರ್ಸ್ ಆವಡ್. ರಂಜನಿತ ಅಬತಾರ ಮೂವಿಲ ಬೈದುಂಡು. ಯಾನು ಫಿಲ್ಮ್ ಥಿಯೇಟರ್ಗೆ ಬಂದು ಏರ್ನ ಕಾಲ ಅಂಡದಾನ ಮದಿಮೈ ಬೊಕ್ಕ ಪೋತೀನಿ ಇಜ್ಜ ಅಂದು. ಅದು ಹೊರ ಮೂಡಿಗೆರೆಡ್ ದಾನ ಪೋದಿಪ್ಪುಡು ಆಂಟಿನಕ್ಕ ಒಟ್ಟುಗು ಥಿಯೇಟರ್ಗೆ. ತೂವೊಡು, ಅಬತರ ಮೂವಿಗೆ ಪೋಡುಂದುಲ್ಲ. ಗೊತ್ತಿಜ್ಜಿ ದಾದ ಪೂರ ಆಪುಂಡು. ಓಕೆ, ಇಂಕಿತ್ತೆ ಚಿಕ್ಕ ಅಂತಾರೆ ಉಂಡು, ಬೇಲೆ ಉಂಡು, ನಿಕ್ಲೆ ಬೊಕ್ಕ ತಿಕ್ಕುವೆ ನಾನು. ಎನ್ನ ತೌತೆ ಕೊಜ್ಜುಲ ಅಂಡು, ಅಂಚನೆ ನಾಟಿ ಕೋಳಿ ಸಾರ್ಲ ಅಂಡು, ಪೆರಡೆದ ಕಜಿಪ್ಪು. ಐನ್ ಪೂರ ವ್ಲಾಗ್ ಮಲ್ತ್ ಜನ ದಾದೆಕೊಂಡ ಬರ್ಸ ಬರುಂದಿಪ್ಪುಂಡು. ಸೇಮೆ ದಡ್ಡೆ ಅರಿ ಪಾಡ್ದಿತ್ತೆ. ಏತ್ ಸಮಯ ಸೇಮೆ ದಡ್ಡೆ ಮಲ್ಪರೆ ಮೂರೊತ್ತೆರೆ ಇರ್ಲಿಜ್ಜಿ. ಕೋಡೆ ವನಚಕ್ಕನಾಗ ಸೇಮೆ ದಡ್ಡೆ ಮಲ್ದಿತ್ತೇವೆ. ಜೋಕ್ಲು ಪೂರ ಉಲ್ಲೆ ತಿನ್ನಿ ಅಂತ ಮಾಮಿಗ್ಲ ಸೇಮೆ ದಡ್ಡೆ ಕೊಡ್ದಿತ್ತೆರ. ಜಮೂಲ ಇನ್ನು ಚಿಕನ್ ಕಚಿಪ್ ಮಲ್ತಂದು ಸೇಮೆ ದಡ್ಡೆ ಮಲ್ಪುಗ ಅರಿ ಪಾಡ್ದೆ. ಕರೆಂಟ್ ಪೋತುಂಡು ತೆಡಿಲಿ. ಬತ್ತುಂಡ ಪುಣ್ಯ, ಇಜ್ಜಿಂಡ ಗೋತ. ತೂಕ ದಾದ ಪುಣ್ ಸೇಮೆ ದಡ್ಡೆ ಬರ್ಪುಂಡ ಇಜ್ಜಾಂದು. ಸರಿ, ಕರೆಂಟ್ ಬರ್ಪುಂಡು ತೂಕ. ಯಾನ್ ತೌತೆ ಕಚ್ ಮಲ್ತನ ಎಡ್ಡೆ ಅಂಡ್. ಸೇಮೆ ದಡ್ಡೆ ಮಲ್ಪೆರೆ ಬೋಡ ತಿಂಡ್ರೆ ಇಂಕ್ಲ ಬೋಡ ಕಚ್ಚಿಪ್. ಅಕಲೆ ಚಿಕನ್ ಉಂದು, ಎಂಕ್ ತೌತೆದ. ಇಂದೇ ಕೃಷ್ಣ ಶಾಲೆ ಹಿಡ್ದು ಬತ್ತು ಸೇಮೆ ದಡ್ಡೆ ವನಜಕ ಕೊರ್ದಿತ್ರ ಐನ್ ತಿಂಡೆ. ನಾನು ಇತ್ತೆ ಅಂಚು ನಡೆ ಬರಪ್ಪ ಪಚ್ಚುಡ ಬರಪ್ಪ. ನೀರು ನೀರು ಪರ್ಲೆ ಬಂಜ್ ಬೇರೆ. ಇತ್ತೆ ಪಚ್ಚುಡ ಪಚ್ಚು ಇನಿ ಬರೆಪ್ಪವೆ ಪಂಡೆ ದಾದೆಗೆ ಪಂಡ ಎಂಕ್ ಅಡ್ಡೆ ಪೂರ ಮನ್ಪೆರೆ ಉಂಡಂತ ಸೇಮೆದ ಅಡ್ಡೆ ಪೂರ ಉಂಬೆನಿತ್ತೆ ಬರಪ್ಪೆರ ಕುಂಡುಂಬೆ ಬೇಗ ಬರೆದಾಪುಜಿ ಜೋಕುಲು ಅಂಚನತ. ಇಂದೆ ಪತ್ತೊಂದು ಪತ್ತೊಂದ್ಲ ಬೇಗ ಬರೆಯರ. ಒಂಜಿ ಕಾಪಿ ಬರೆಯರ ಒಂಜಿ 2 ಗಂಟೆ ಪೂರಾನಗ 2 ಗಂಟೆ ಬೋಡು. ಐಕ್ ಆಯ್ ಕಡ್ಪುಡ್ಲೆ ಪಂಡೆ ಪಚ್ಚು ಬರೆಪ್ಪವೆ ಆಂಟಿ. ಇನಿ ಸೇವೆ ದಡ್ಡೆ ಒತ್ತೆರಲ್ಲ ಆಯ್ನೆ ಪಾಪ. ಅಂಚ ನಿತ್ಯ ಪಚ್ಚು ಒಂಜ ನಡಿ ಬಿಡ್ತು ಬರ್ಕ ಮೇನದಿಲ್ಲ. ಇದು ಸೇವೆ ದಡ್ಡೆ ಪುರೆಲ್ಲಂದುಂಡು ಬಂಜಿಡು ಅದಮ್ಮ. ఆయన ಕರಪ್ಪಾಯರ ಸೇಮ ದಡ್ಡೇನು ಪಜ್ಜು ಸೇಮ ದಡ್ಡೆ ಕರಪ್ಪಾಯರ ಸರ್ಕಸ್ ಮಲ್ತಂದು ಲೆಂಬೂರಿ. ಕೆಟ್ಟುಂಡು ಪ್ರಜ್ಜು ಕೆಟ್ಟಿಯ ಪ್ರಜ್ಜು ಕೆಟ್ಟಿ. ಎನ್ನ ಮೊಬೈಲ್ ಹ್ಯಾಂಗ್ ಆಪು ನಮ್ಮೆ ಕರ್ಮ ತಾನೆ ಹ್ಯಾಂಗ್ ಆಪುನು ಮೊಬೈಲ್. ಇಡಬಲ್ಲಿಗೆ ಯಾನ್ ಸರಿ ಇಲ್ಲ. ಚಿಕ್ಕ ಮಗು ಸರಿ ಇಜ್ಜಿ ಬಂತು. ಏಯ್, ಬಲು ಊರಿಗೂ ತುಂಬ ಕಷ್ಟ ಆಗ್ತದೆ ಇಲ್ಲಿಗೆ ವರ. ಮೊಬೈಲ್ ತಗೊಂಡಿತ್ತೆ ಯಾನ ಕೃಷ್ಣಾಗ ಅತ್ತದೆ. ಯಾನ್ ಕೃಷ್ಣ ಗಿಡಗೆ ಬರ ಬನ್ನಿ ನೀನ ಬಂತಜಿ. ಗೇಮ್ ಡೌನ್ಲೋಡ್ ಅಮ್ಮನ ಅಮ್ಮನ ಹತ್ರ ಗೇಮ್. ಅಂದ್ರಲ್ಲಿ ನೀನು ನೋಡಿ ಈಗ ಹೋಗು ಪಚ್ಚನ ಹತ್ರ. ಪೂ ಪೂ ಬರಲ್ಲ ಹಿಂಗೆ ಬೆಂದಿರ್ಸು ಬಾಡ ಅಡ್ಗೆ. ಪಚ್ಚಣ್ಣಗ ತೋಜಪವೆ. ಬೊಕ್ಕ ತೋಚಪ್ಪ ಇತ್ತಪ್ಪ. ಪಚ್ಚು ಮುರನೆ ಎಂಚ ವಿಶ್ ಮಲ್ದಿನಿ ಎಂಗೇಜ್ಮೆಂಟ್ ಎಂಗೇಜ್ಮೆಂಟ್ ಚುಪ್ಪಿಗೆ ಎಂಗೇಜ್ಮೆಂಟ್ ವಿಶ್ ಮಲ್ದಿನಿ. ಓಜಪವೆ. ಎಂಗೇಜ್ಮೆಂಟ್ ಬೋದು ಹ್ಯಾಪಿ ಮ್ಯಾರಿಡ್ ಲೈಫ್ ಅಂತೀನಿ. ತೋಜಪವೆ. ಅಲ್ಲಿ ಮೋನೆ ತಗೊಂಡಿಲ್ಲ ಅಲ್ಲಿ. ಅಮ್ಮ, ಪಚ್ಚಣ್ಣಗ ಅಡ್ವಾನ್ಸ್ ಅಡ್ವಾನ್ಸ್ ಆದ ಹ್ಯಾಪಿ ಮ್ಯಾರೇಜ್. ಅಯ್ಯೋ ದೇವರೇ, ಕೈಪ ಇಜ್ಜಿ ಪರ್ ಬಂಜ್ಬೇನೆ ಗೆಡ್ಡೆ ಪರ್ ಓಮದ ಕಷಾಯ ಪರ್ ಇಜ್ಜಿನ ಶಿರಾಪ್ ಕೊರ್ಪ್ಯಾನ್ ಶಿರಾಪ್ ಪರೋಡು. ಅವು ತೂಲ ಚೂರು ಬರ್ದು ತುಲ ಉಪ್ಪು ಮಾತ್ರ ಪಾಡ್ದೀನಿ ನಾನು ಕೃಷ್ಣ, ಉಪ್ಪು ಮಾತ್ರ ಪಾಡ್ದೀನಿ. ಕೊಂಜಿ ಬಾಲೆ ಬಾಲೆ. ಮತ್ತು ಸೀಮೆದಡ್ಡೆ ಕರಿ ಪಾಡ್ದಿತ್ತ ತಾಯಿನ ಕಡೆಯರ ಪಾಡ್ದೆ. ನಾನು ಕತ್ತಲೆ ಒಂದು ಬತ್ತುಂಡು ಹೊರತ ಪೂರ ಬೇಲೆ ಅದು ಬಯ್ಯದ ಮುಗಿತಿದ್ದು ಸೇಮೆದಡ್ಡೆಗು ಕಡೆಯರ ಪಾಡಿ ಒಂತೆ ಲೇಟ್ ಆಂಡ್, ಬಟ್ ಬೇಗ ಆಯ್ತದ. ಅದು ಪಂಡ ಕೃಷ್ಣಗ್ ಚೂರು ಕಲ್ಪಾಯರ ಪೂರ ಇತ್ತುಂಡು. ಅಂಚ ಅದು ಒಂಜಿ ಗೊಡ್ಡು ಸೇಮೆದಡ್ಡೆ ಕಡೆಯರ ಪಾಡ್ದೆ. ಅಂಚನೆ ಮಡ್ಡಿಗ್ಲ ದೀತೆ ಪೂರ ಉಲೆ ಉಲೆ ಉಂಡು, ನಾನು ಪೂರ ಕ್ಲೀನ್ ಮಲ್ಪೊಡೋರ. ಈ ಕೃಷ್ಣನ ಬಂಜಿ ಬೇನದ ಗಲಾಟೆಡು ಬಂಜಿ ಬೇನೆ ಪುಣೆ ಕೋಮದ ಕಷಾಯ ಪಾಂಡ ಕಮ್ಮಿ ಆಪುಂಡು. ಪೆತ್ತಾಗ ಪಾಪ ಪಂತಿ ಪಾಡ್ರನ ಮರತ್ತೇನೆ ತೂವೊಂದುಲ್ಲ ಬಲ್ದಾನೆ ಬೈದು ಜಾಲಿ ನನ್ಲ ಅಂದ. ಸೇಮೆದಡ್ಡೆ ಮನ್ಪುಡು ಏತ್ ಪೊರ್ತು ಆಪುಂಡು ಇನಿ. ಸೇಮೆದಡ್ಡೆ ಒತ್ತೋಡು ಒತ್ತಾರೆ ಪಾಪ ಪಚ್ಚ ಬರುವೆ. ಆಯನ್ ಜಿತ್ತನೆ ಇಟ್ಟಾಂಡು ಇತ್ತ ರಜೆ ಅದು ಮಿತ್ತು ಬೋದು ಬರ್ಕ ಬಲ್ಲೆರಪ್ಪ. ನೀರು ಕೊಡು ಬರ್ಸ ಇದು ಅದ ಬರ್ಸ ದೇವ ಪಂತಿ ಬತ್ತದು ಎಂಕ್ಲ ಇಲ್ಲದ ಎದುರುಲ್ಲ ಪಂತಿ ಬತ್ತು ಜಾಲು ಇಲ್ಲಿಜ್ಜ ಒಕ್ಕೆಲಿಜ್ಜ ಇಲ್ಲದ ಲೆಕ್ಕ ಆತನೆ ಎಂಕ್ಲ ಜಾಲು ಪಂತಿ ಬತ್ತದು ಮೂಲತಿದೆ ಫುಲ್ ಪಂತಿ ಲೆಂಚ ತೋಜುಂಟುಲೆ. ಒಂದು ಮಂಜು ಬತ್ತಿ ಲೆಕ್ಕ ತೋಟದ ಸುದೆತ್ತ ತಾರದಲ್ಪ ಫುಲ್ ಮಂಜು ಮಂಜು ಉಂಡು. ಬೊಕ್ಕ ಯೋಗಿ ತಕ್ಕನ ಪುಗೆಲ್ಲ ಉಂಡು, ಎಂಕ್ಲಂತ ಪುಗೆಲ್ಲ ಉಂಡು. ಮಾತೆಲ್ಲೆಲ್ಲ ಬೆಂದುರುಸು ಪಾಡು ತಾವು ಪಾಪ ಬೆತ್ತ ಕಲ್ಕೊಂಡು ಮಲ್ಲ ಬತ್ತನಾಲ್ ಕೂಡ ಓಡಿಪ್ಪ ಅಲ್ಲೊಂದು ನೆಟ್ಟೆ ಪೂರ ಇತ್ತೆ ಬರ್ರ ಚೂರು ಪೋಡಿಗೆ ನಾಯಕ್ ಪಂಡ ಹುಚ್ಚಿಪ್ಪುಂಡು ವರ್ಷದ ಟೈಮ್ ಲಕ್ಕ ವಾ ನೆಟ್ಟಿಪ್ಪುಂಡು ಪಂಡ್ರ ಸಾಧ್ಯ ಇಜ್ಜಿ ಅಂಚಾದು ಬಾ. ಹರೇ ಕೃಷ್ಣ. ನಮ್ಮ ಸೇಮೆದ ಒಂದು ಬೈತುಂಡು ಪುಂಡಿ ಈ ತಾಂಡು ಪಚ್ಚು ಬೈದೆ ಮನ್ಪೆರ ಆ ಒತ್ತು ಕೃಷ್ಣ. ಇದು ಸದ್ಯಗೆ ನಮಗೆ ಹೊತ್ತೊಂದುಲ್ಲೆ ಪಚ್ಚು ಪಂಪದ ಸ್ವಿಚ್ ಆಫ್ ಮಲ್ಪೆರ ಪೋಯಿ. ಆ ಬುಡಿ. ಪಪ್ಪ ಇಜ್ಜಿನಲ್ಲ ಮಗೆ ಉಲ್ಲೆ ಎಲ್ಪುಗು. ನಾನು ಒಂಜಿ ಕೈಟ್. ಗವನ. ಯಾನ್ ಡ್ರೈವರ್. ಡ್ರೈವರ್. ಏಯ್ ಪಚ್ಚ. కొంచెం సేమ్ దగ్గర వస్తారా రెడీ ఆనండి రెడీ ఆనంద ಯಾಕೆ ಎಷ್ಟು ಪನಿಲ್ಲ. ಪುಂಡಿ ಬೈಪದ. ಬುಡ್ಪುಜಿ ಕೃಷ್ಣ. ಆತು ಸುದ ಬೊಂಡಮ್ಮ ಕೃಷ್ಣ. ಬುಡ್ಪುಜಿ. ಆಯ್ ಒತ್ತಿನ ಅವಲಿ. ಅಂದು ಕೃಷ್ಣ ಯಾರು ಫಾಸ್ಟ್ ಒತ್ತೋಡ. ನರಕದ ನಾನು ನಂಬುದು ಉಳಿಸೆ ಎತ್ತು ನಾನು. ಡ್ರೈವರ್ ಆಂಡಿ. ನನ್ನ ಯಾವ ನನ್ನ ಪಚ್ಚನ್ನು ಒತ್ತಾರೆ ಲಕ್ಕಿ ಪಚ್ಚನ್ನು. ಮಾತೈಕ್ ಯಾನ್. ಆ ವಾವ್. Last ದೀ ಮಲ್ಪ ಅವು ಸುಲಭ ಇಪ್ಪುಂಡು. ಲಾಸ್ಟ್ the last ಮೂಜಿ ಅಡ್ಡೆ ನಿಕ್ಕೊರಿಪ ಇತ್ತೆ ಪಚ್ಚನ ನಿಧಾನ ಆಪುಂಡು ಕೃಷ್ಣ, ಬೇಗ ಬೇಗ ಮನ್ಪು. ಬೇಗ ಬೇಗ ಕೃಷ್ಣ. ಇನ್ನು ನೀರು ಬಿತ್ತು ಬಿತ್ತು ಬಿತ್ತು. ಈ ಆಜಿಂಬೆ ನೀನ ಬರ್ತಂದ ಜಾನ್ ಜಪ್ಪ ಹೊಡಿತು. ಕೃಷ್ಣ. ಇಂಚು ಇಂಚು ದಿಕ್ ದಿಕ್. ನಾನು ಜಪ್ಪ ಹೊಡಿತೀನಿ ಜಾನ್. ಮೆತ್ತನೆ ಉಂಟು ಅಡ್ಡಿಯ, ಮೆತ್ತನೆ ಉಂಟು. ಅಂಚ ಒತ್ತೆರ ಗಟ್ಟಿ ಇಜ್ಜಿ. ಎಂಕಲ್ನ ಅಂದು ಕ್ಯಾಟ್ ಎಂಚಿನ ಪಚ್ಚೆ ಪನ್ನೆ ಕಡೆ ಕ್ಯಾಟ್ರಸ್ ಅತ್ತು ಕ್ಯಾಟ್ರಸ್. ಹಂಗನಲ್ಲ ಕೃಷ್ಣ, ಹೆಂಗ ಬರ್ತಂದ? ಕ್ಯಾಟ್ರಸ್ ಕ್ಯಾಟ್ರಸ್. ಹಂಚ ಯಾ ಉಂಟಲ್ಲ ಚೂರು ಅಂಚೆ ದಪ್ಪ ಒತ್ತದ ಒಂಚೂರು. ಮುಗುಲು ಬುಡು ಸೇಬೆ ಒತ್ತೊಂದುಲೇರು ಯಾನ್ ಬತ್ತದಿ ತಾಂಡು ಯಾನ್ ಯಾನ್ ಮಲ್ಪನಾಡ್ದು ಇಂಚೂರು ಅಂದುಲ ಅಡ್ಡಿ ಯಾನ್ ಬತ್ತದ ಒಕ್ಕಾಕ್ಲೆ ಪಂದು ಕೊರ್ನ. ನಿನ್ನ ಮೋರೆ ತೋರ್ತದ ಅತ್ತ ಖಾಲಿ ಅಡ್ಡೆ ಮಾತ್ರ ತೋರ್ತದೆ. ನಾಳೆ ವಿಡಿಯೋ ಮಾಡ್ತಾರೆ ಗೊತ್ತು. ಓ ನೆಟ್ ಡಿವ್ಯಾಲಿಜ್ಜಿ ಇಬೇ ಯಾನ್ ಮುಕ್ಲೆ ಗಿಂಚ ಮಲ್ಪೆರ ಕಲ್ಪದು ಕೊಡ್ತೀನ. ಅಕ್ಲು ಎಂಚ ಮಾಡೊಂದಿತ್ತೆರ್ ಗೊತ್ತಿನ ತುಂಬು ಕೈಟ್ ಇಂಚ ದೆತ್ತೊಂದು ಇಂಚ ಮಾಡೊಂದಿತ್ತೆ ಕೈಯ ಪಂದು ಕೊರ್ನ ನೆಲ್ಲ ಎಂಚೆ ಬೋ ಮುಗುಲ್ ನೆನ್ನ ಐಕ್ ಪಾಂಡ ತುಂಡ ತಿನ್ಯರನೆ ಬಲ್ಲಿಂದ ಅವಡು can ಪಂದು ಕೊರ್ನ ಅಂತ ಪಾಡೋಡು ಪಜ್ಜನ ತಿಳ್ಕೊಂಡು ಕಾಮಿಡಿ. ఒక ಯಾನ್ ಕಲ್ಪದು ಕೊರ್ನ ఒక ಅಮ್ಮಗ್ಲ ಪ್ಲೇಟ್ ಪ್ಲೇಟ್ ಇಂಚಿಂಚ ಇನ್ನು ಚೂರು ಅಂಚಿಂಚಿ ತಿರ್ಗಾವಡು ನ್ಯಾನೆ ಬಂದು ಕೊರ್ನ. ನಾನು ನೀನು ಮದ್ಮೆ ಏನಕ್ಲೆ ಬಂಗೆಜ್ಜ ನಿಂಗೆ ಪೂರ ಗೊತ್ತುಂಟುಲೆ. ಇರಿತ್ತೆ ಎನ್ನ ಸಿಕ್ಸ್ತೇ ಪಾಸ್ ಆತುಜಿ ಇರು ಮಣಿಪದ ಕುಲ್ವರೆ ಜನ. ಅದು ಬಂದಿ ಇರ್ತೇನೆ ಅನಿಗೆ ಪೂರ ಗೊತ್ತುಂಟು. ಲಾಸ್ಟ್. ಹ್ಮ್ ಹಾಂ ಅರ್ಧ ಎಸ್. ಅರ್ಧ ಗಂಟೆ ಲಾಸ್ಟ್, ಅರ್ಧ ಗಂಟೆ ಲಾಸ್ಟ್. ಅಬ್ಬಾ, ಇದು ನನ್ನ ತಿಂಪುನನಿ. ಈರ್ ಇತ್ತೆಲೆ ಎಪ್ಪಾರ ಇತ್ತೆಲೆ ಎಪ್ಪಾರ ಆಜಿ. ಅದು ಯಾರಿಗೆ ಮೀಯರದಾನೆ. ಹೆಂಗ್ ಗೊತ್ತಿಜ್ಜ ನೀರು ಈತ್ ಪೊಟ್ಟು. ಬಿಡಿ ಬಿಡಿ ಬಂದಿದೆ. ಪನ್ ಪನ್. ಎಂಚ ಮಲ್ಪುನ ಗೊತ್ತುಂಡಾ? ಮಚ್ಚನ ವರ್ಕ್ ಆಪುಜಿ ಯಬ್ಬೋ ಕೋಪಾರಂದುಂಡು ಹೆಂಗೆ ಯಾನ್ ಪುಡಪ್ಪೆ ಹೆಂಗ್ ಗೊತ್ತುಜಿ ಇಂದೆ నేను ಎಂಚ ಮಲ್ಪುನ ಪಂಡ ತುಲೆ ನೆನ್ನು ಮಲ್ಪರ ನಮ್ಮ ಫಸ್ಟ್ ಅರಿ ಪಾಡೋಡು ಅರಿನ ದೆಕ್ಕದು ಮಧ್ಯಾಹ್ನ ಅರಿ ಪಾಡ್ದು ಬೈಯಾಗ ದೆಪ್ಪೊಡು. ಆ ಸಾರಿ ಸಾರಿ, ಬೈಯಾಗ ಕಡೆಯರ ಪಾಡೋಡು ಕಡೆದ ತಾಯಿ ಬೊಕ್ಕ ಮಾಜಾವಡು ಮಾಜದ ತಾಯಿ ಬೊಕ್ಕ ಪುಂಡಿ ಮಲ್ಪೊಡು ಐನು ಉಂಡೆ ಮಲ್ಪೊಡು ಬೊಕ್ಕ ನಮ್ಮ ಇನ್ನು ಬೆಯ್ಯರ ದಿಯೋಡು ಅತಾ ಬೆಯ್ಯರ ದಿದಾಯ ಬೊಕ್ಕ ನೆಕ್ ಅಲ್ಲೊಂದಿಜ್ಜ ಮನೆ ಹೈ. ಸೇಮೆದಡ್ಡೆ ಅಂಡ್ ರಪ್ಪ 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 ಅಂಡ್ ಪಚ್ಚ ರಪ್ಪ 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 ಒತ್ತಿ ಅವ ಅರಿಲ ಸಾಫ್ಟ್ ಇತ್ತು ನಂಚ ಬೇಗ ಅಂಡ್ ದಾಲ ಸ್ಟಿಕ್ಕಿ ಸ್ಟಿಕ್ಕಿ ಇಜ್ಜಿ ಉದು ಉದುರು ಉದುರಾದುಂಡು. ತಂಡಿ ಕೃಷ್ಣ ತಡ್ಡೆಗ್ದಿಯೇ ನಾನೈತೆ ಜೋಕ್ಲಿಗೆ ಒನಸ್ ಪಾಡೋದು ಪಚ್ಚನಾಗ್ಲಿಗ ಕೃಷ್ಣಗ್ ಬೋಡ ಸೇಮೆದಡ್ಡೆ ಸೇಮೆದಡ್ಡೆ ಬೋಡ ಸೇವೆದಡ್ಡೆ ಬೋಡ ಸೇಮೆದಡ್ಡೆ ಬೋಡ ಪನ್ ಈ ತಿನ್ಪು ಜತ ಆಯ್ತು. ಮೊಬೈಲ್ ಬೋರ್ಡಿಗೆ ಇತ್ತ ಮೊಬೈಲ್ the ಬಾರಿ ಇರ್ತದೆ ಈಗ. ನನ್ನ ಬೊಕ್ಕ ಒನಸಾಯ್ ಬೊಕ್ಕ ಅಪ್ಪನ ಬ್ಲಾಗ್ ಬಂದ್ಕೊಡಿ ಯಾಕೆ. ಸೇಮೆದಡ್ಡೆ ಪೂರ ಅದು ನಮ್ಮ ಸೇಮೆದಡ್ಡೆ ತಿಂಡ್ರ ಕುಲ್ಯ. ಬಟ್ ಕೃಷ್ಣ ಇಂಕ್ ಮೊಬೈಲ್ ಯೂಸ್ ಮಲ್ಪರೆ ಬುಡೊಂದಿಜ್ಜಾಂಡ್ ಮೊಬೈಲ್ ಕೊರ್ಲೆ ಅಂಚ ಜಾಸ್ತಿ ವೀಡಿಯೋ ಮಲ್ಪರೆ ಆಯಿಜ್ಜೆ ಇಂಕ್. ಸೊ ಇನ್ನಿತ್ತ ವ್ಲಾಗ್ ನಿಡೆಗೆ ಮುಗಿಪ್ಪಯಾನೆ, ನೆಕ್ಸ್ಟ್ ವ್ಲಾಗ್ಡು ಕೂಡ ತಿಕ್ಕುವೆ. ಅದೇಟ ಮಾತೆರ್ಲ ಖುಷಿ ಆದಿಪ್ಲೆ ಮಾತೆರೆಲ್ಲ ಖುಷಿ ದಿವನ್ಲೆ. ಜೈ ರಾಧೆ ಕೃಷ್ಣ, ಹರೇ ಕೃಷ್ಣ, ಹರಿ ಬೋಲ್ ಮಾತೆರೆಗ್ಲಾ. ಕೃಷ್ಣ ಕೃಷ್ಣ.